ಬೇಲೆಲ ಆವೊಂದುಂಡು. ಅಂಚ ತೂಲೆ ಬರ್ಸೊಡ್ಲ ಈ ನಮುನಿ ಬೆನ್ಪೆರ್ ಎಂಕ್ ಉಂದುವೇ ಬೇಜಾರಾಪುನು ಬಟ್ ದಾದ ಮಲ್ಪುನು ಅವು ಇನಿ ಕೆಲಸ ಆವೊಡೇ ಇತ್ತ್ಂಡ್. ಯಾನ್ ಬೊಕ ಚಿಕ್ಕಪ್ಪಾಜಿ ಮುಲ್ಪ ನವಮಿ ಬೇಕರಿಗ್ ಕೇಕ್ ಪತ್ತರೆ ಪೋದಿತ್ತ. ಅಂಚ ಕೆಲವೊಂಜಿ ಐಟಮ್ಸ್ ಮಾತ ಬೋಡಂಡ ಯಾನ್ ನಾನ್ ವೆಜ್ ತಿನ್ಪುಜತೆ ಐಕೋಸ್ಕರ ಉಂದು ಪನ್ನೀರ್ ಎಂಕ್ ಕೊನಪತ್ತಿನ. ಎಂಚ ಖುಷಿ ಆವೊಂದುಂಡು ಆಜಿನೇ ವರ್ಷ ಕಾರ್ದಿ ಒಂದುಲ್ಲಾರ್ ನಿಕ್ಲ ಎಂಚ ಖುಷಿ ಆವೊಂದುಂಡು ಆಜಿನೇ ವರ್ಷ ಕಾರ್ದಿದ. ಈ ಸಲ ಬಾರಿ ಹಿಂದೆ ತುಳಿದೆ. ಹಾಯ್ ಹಲೋ ನಮಸ್ಕಾರ ಯಾನ್ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮಾತೆರ್ಲ ಎಂಚ ಉಲ್ಲರ್ ಮಾತೆರ್ಲ ಸೌಖ್ಯ ಉಲ್ಲರ್ ಪಂದ್ ಎನ್ನೊನ್ವೆ. ಜೋರಿತ್ತೆ ಬರ್ಸ ಬರೊಂದುಂಡು ಮುಲ್ಪ ದಾದ ಪಂಡ ಅಕ್ಕನಕಲ್ನ ಇಲ್ಲದ ಬೇಲೆಲ ಆವೊಂದುಂಡು. ಅಂಚ ತೂಲೆ ಬರ್ಸೊಡ್ಲ ಈ ನಮುನಿ ಬೆನ್ಪೆರ್ ಎಂಕ್ ಉಂದುವೇ ಬೇಜಾರಾಪುನು ಬಟ್ ದಾದ ಮಲ್ಪುನು ಅವು ಇನಿ ಕೆಲಸ ಆವೊಡೇ ಇತ್ತ್ಂಡ್. ಅಂಚಾದ್ ಅವು ಬೇಲೆ ಮಲ್ತೊಂದುಲ್ಲೆರ್ ಜನಕುಲು. ಅಂಚ ಬೊಕ ಬರ್ಸಲ ಬೂರ್ಂಡ ಒಂಚೂರು ನೀರ್ದೆಲ ಕರೆಕ್ಟ್ ಆಪುಂಡತ ಪಂದ್. ಅಂಚ ಪಂದ್ ನೀರು ಇಜ್ಜಿಂದತ್ತ್ ನೀರುಂಡು ಬಟ್ ಐಟೆ ಒಂತೆ ಯೂಸ್ ಆಪುಂಡತ ಐಕ್ ಪಂದ್ ಅಂಚ ಮಿಕ್ಸ್ ಮಾತ ಮನ್ಪರೆಗ್. ಅಂಚ ಯಾನ್ ಮುಲ್ಪ ಬತ್ತ್ ಉಂತೊಂದಿತ್ತೆ ಒಂತೆ ಒಂತೆ ಯಾನ್ ಹೆಲ್ಪ್ ಮಂತೆ ಅಕ್ಲೆಗ್ಲ. ಬೊಕ ದಾದ ಪಂಡ ಇಂಚ ಉಂದು ಮಾತ ರೆಡಿ ಆತಿನ ತೋಜವೆರೆ ನಿಕಲೆಗ್ ವೀಡಿಯೋ ನು ಮಂತಿನಿ. ಬೊಕ್ಕ ಬೊಕೊಂಜಿ ಖುಷಿ ಆಯಿನ ಪಂಡ ಅಕಲ್ ಬೇಲೆದಕುಲು ಉಂಡತೆ ಯಾನ್ ಪಾತೆರ್ನಗ ಎಡ್ಡೆ ಪಾತೆರೊಂದಿತ್ತೆರ್. ಅಕಲ್ನ ಬೇಲೆ ಮಾತ ಆಯಿ ಬೊಕ್ಕ ಅವೊಂಜಿ ಖುಷಿ ಆಂಡ್ ಎಂಕ್. ಬೊಕ ದಾದ ಪಂಡ ತೂಲೆ ಈ ನಮೂನಿ ಬರ್ಸ ಬರೊಂದುಂಡು. ಏತ್ ಬರ್ಸ ಬತ್ತುಂಡು ಪಂಡ ಸ್ಟಾರ್ಟಿಂಗ್ ಬರ್ಸ ಇತ್ತಿಜಿ ಒಂತೆ ಪೊರ್ತುಡು ಬೊಕ್ಕನೆ ಬರ್ಸ ಸ್ಟಾರ್ಟ್ ಆತುಂಡು. ಅಂಚ ಮೊಕುಲು ಮಾತ ಬೇಲೆ ಮಲ್ತೊಂದುಲ್ಲೆರ್. ಈ ಬೇಲೆದ ವೀಡಿಯೋನ್ ತೂಲೆ ಒಂತೆ ಒಂತೆ ವೀಡಿಯೋ ಶೂಟ್ ಮಂತುದಿನ. ಬೊಕ ಜಾಸ್ತಿ ವೀಡಿಯೋ ಶೂಟ್ ಮನ್ಪರೆಗ್ ಆತುಜಿ ಎಂಕ್ ಮಲ್ತುದುಜಿ ಎಂಕ್ ಸರಿಲ ಆಯಿಜಿ. ಬೊಕ ಅಕುಲು ಬೇಲೆ ಅಲ್ಪನಗ ನಮ ಉಪದ್ರ ಅನ್ಪುನ ದಾಯೆಗಂದ್. ಅಂಚ ಅಕುಲು ದಾಲ ಪನ್ಪುಜೆರ್ ಅಕುಲು ಪಾಪ ಉಲ್ಲೆರ್ ಮಾತೆರ್ಲ. ಅಂಚ ತೂಲೆ ಏತ್ ಬರ್ಸ ಬೈದ್ಂಡ್ ಪಂದ್ ಇತ್ತೆ ಒಂಚೂರು ಬರ್ಸ ಸ್ಟಾಪ್ ಆಂಡ್. ಅಂಚ ಕುಡ ಬೇಲೆ ಸ್ಟಾರ್ಟ್ ಮಂತೆರ್ ಅಕುಲು. ಅಂಚ ಯಾನ್ಲ ಒಂಚೂರು ಒಲೆ ಪೋದು ತೂದು ಬರ್ಕ ಪಂಡೆನಿನು ಮುಲ್ಪ ನೀರು ಉಂತುದುಂಡು ತೂಲೆ ರಾಶಿ. ಅಂಚ ಎಂಚಾಂಡಲ ಒಂಜಿ ಪೋಯೆ ಯಾನ್ ಅಂಚಿ. ಅಂಚ ತೂಲೆ ಮುಲ್ಪ ಬೇಲೆ ಮಲ್ತೊಂದುಲ್ಲೆರ್ ಅಕುಲು. ಬೊಕ ಎಂಕಲ್ನ ಚಿಕ್ಕಮ್ಮ ಬೊಕ ಚಿಕ್ಕಪ್ಪಾಜಿನ ವೆಡ್ಡಿಂಗ್ ಆನಿವರ್ಸರಿಲ ಇತ್ತುಂಡು. ಅಂಚ ಮುಲ್ಪ ಉಂದು ಶಾಮಿಗೆ ಉಂಡತೆ ಅವೆನ್ ಒತ್ತು ಶಾವಿಗೆ ಇಂದ್ ಪನ್ಪೆರ್. ಸೊ ಅವೆನ್ ರೆಡಿ ಮಂತೊಂದುಲ್ಲೆರ್ ಮುಲ್ಪ. ಬೊಕ ಉಂಡತೆ ಯಾನ್ ಬೊಕ ಚಿಕ್ಕಪ್ಪಾಜಿ ಮುಲ್ಪ ನವಮಿ ಬೇಕರಿಗ್ ಕೇಕ್ ಪತ್ತರೆ ಪೋದಿತ್ತ. ಅಂಚ ಕೆಲವೊಂಜಿ ಐಟಮ್ಸ್ ಮಾತ ಬೋಡಿತ್ತುಂಡು ಸೊ ಅವೆನ್ ಮಾತ ಪತ್ತೊಂದು ಬತ್ತ. ಸೊ ಅಲ್ಪ ವೀಡಿಯೋ ಮಲ್ಪೊಲ ಇಂದ್ ಯಾನ್ ಕೇನೊನ್ನಿ. ಸೊ ಅಕುಲು ಪಂಡೆರ್ ಧಾರಾಳವಾದ್ ಮಲ್ಪುಲೆ ಇಂದ್ ಪಂಡೆರ್. ಬಾರಿ ಖುಷಿ ಆಂಡ್ ಎಂಕ್. ಅಂಚ ಬೊಕ ಉಂದು ಕುಲ್ಫಿ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತ. ಆಯಿ ಬೊಕ್ಕ ಮುಲ್ಪ ಕೇಕ್ಲ ಪತ್ತೊಂದು ಬತ್ತ ತೂಲೆ. ಆಯಿ ಬೊಕ್ಕ ಕುಡೊಂಜಿ ಕೇಕ್ಲ ಪತ್ತೊಂದು ಬತ್ತಿನ. ಅವು ನೆಕ್ಸ್ಟ್ ಡೇ ಎಂಕಲ್ನ ಕುಡೊಂಜಿ ಚಿಕ್ಕಮ್ಮನಲ ಬರ್ತ್ಡೇ ಇತ್ತುಂಡು. ಅಂಚ ಕಿನ್ಯ ಸೆಲೆಬ್ರೇಷನ್. ಬೊಕ ಉಂದು ಪನ್ನೀರ್ ಪಂಡ ಯಾನ್ ನಾನ್ ವೆಜ್ ತಿನ್ಪುಜತೆ ಐಕೋಸ್ಕರ ಉಂದು ಪನ್ನೀರ್ ಎಂಕ್ ಕೊನಪತ್ತಿನ. ಬಟ್ ಯಾನ್ ಆ ದಿನ ನಾನ್ ವೆಜ್ ಚೂರಾಂಡಲ ತಿಂತೆವೆ. ಸತ್ಯನೆ ಪನ್ಪುನಿ ಯಾನ್ ದಾಯೆ ಸುಳ್ಳು ಪನ್ಪುನು. ಪಂಡ ತಿನ್ಪುಜಿ ಪಂದ್ ಪನ್ನೀರ್ ಕೊನತ್ತಿನ. ಬೊಕ ತಿಂಡೆ ಯಾನ್ ಇಂಚಲ ಅಂಚ ಮುಲ್ಪ ಮಾತ ಐಸ್ ಕ್ರೀಮ್ ಮಾತ ತಿನೊಂದಿತ್ತೆರ್ ಮಾತೆರ್ಲ. ಅಂಚ ಚೂರು ಚೂರು ವೀಡಿಯೋ ಶೂಟ್ ಮಂತಿನ. ಇರೆಗ್ ಎಂಚ ಖುಷಿ ಆವೊಂದುಂಡು ಆಜಿನೇ ವರ್ಷ ಕಾರ್ದಿ ಒಂದುಲ್ಲಾರ್ ನಿಕ್ಲ ಎಂಚ ಖುಷಿ ಆವೊಂದುಂಡು ಆಜಿನೇ ವರ್ಷ ಕಾರ್ದಿದ. ಈ ಸಲ ಬಾರಿ ಹಿಂದೆ ತುಳಿದೆ. ಒಂದು ಈತ್ ಒಂಜಿ ನಾಲ್ ಪ್ಯಾಕೆಟ್ ದಾನ ಉಂಡು ರೊಟ್ಟಿ. ಸೊ ಎಂಕ್ಲೆಗೆ ಅವು ನಾಲ್ ಪ್ಯಾಕೆಟ್ ರೊಟ್ಟಿ. ಬೊಕ್ಕ ದಾದ ಪಂಡ ಶಾಮಿಯ ಅಡ್ಡೆ ಉಂಡತ ಅವು ಉಂಡು. ಸೊ ಒಂದು ಏರ್ನ ತೂಲೆ. ದಾದ ಪಂಡ ಚಿಕನ್ ಚಿಕನ್ ಒಂಜಿ ಏತ್ ಮೂಜಿ ಕೆಜಿ ದಾತ್ ಕೊನದೆರ್. ಮಸ್ತ್ ಉಂಡು ಉಂದೆಟ್ ತೂಲೆ, ತೋಜುಂಡಾ? ಮಸ್ತ್ ಉಂಡು. ಬೊಕ ಅವು ಚಿಕನ್ ಸಾರುಗ್ ರೆಡಿ ಆವೊಂದುಂಡು. ಗೆಸ್ಟ್ನಕುಲು ಮಾತ ಬೈದೆರ್. ಸೊ ಮುಲ್ಪ ಉಲ್ಲೆರ್ ಪೂರಕುಲ್ಲ. ಹೊಸ ಬತ್ತಿರ. ರೆಡಿ ಆಂಡ್. ಸೊ ತೂಲೆ.